ಆ ತೀರ್ಪುನ ಅಲ್ಲ ಪುದರ್ ನಿಖಿತಾ ಬೊಕ್ಕ ಅಲ್ಲ ಪೊಪ್ಪನ ಪುದರ್ ಜನಾರ್ದನ. ಓಕೆ. ಫಸ್ಟ್ ಬೆರಿಬೇನೆ ಲಕ್ಕಳು, ಬೆರಿಬೇನೆ ಲಕ್ಕಿನಿ ಬೆರಿಬೇನೆ ಮರ್ದು ಪೋಯ್ ಅವ್ನು ಪನಿ ಬೆರಿಬೇನೆ ಲಕ್ಕಿನಿ ಮಂಗಳವಾರ. ಮಂಗಳವಾರ ಸಡನ್ ಬೇರಿ ಬೇನೆ ಸ್ಟಾರ್ಟ್ ಅಂಡ್ ಬೇರಿ ಬೇನೆ ಮರ್ದು ಓಡೆಗೆ ಪೋಯರು. ಸೋಮವಾರ ಬೆರಿಬೇನೆ ಲಕ್ಕದಿತ್ತು, ಮಂಗಳವಾರ ಹಾಸ್ಪಿಟಲ್ ಪೋಯಿನಿ. ವಾ ಹಾಸ್ಪಿಟಲ್? ಅವು ಸುರತ್ಕಲ್ ಆತರ ಹೋಗೋದು. ಎಂಕಲ್ಲ ಬಾಲೆ ಪೋದಾತಂದು ಎಂಕಲಿಗೆ ನ್ಯಾಯ ಪೂರ ದಾಲ ಬುಡ್ಚಿ, ಎಂಕಲಿಗೆ ಅಗುಲು ನ್ಯಾಯ ಕೊಡ್ತೀನಿ, ಎಂಕಲಿಗೆ ಕಾಸು ಕೊಡ್ತೀನಿ, ಅವು ಪೂರ ದಾಲ ಬುಡ್ಚಿ. ಎಂಕಲ್ಲ ಇದು ಮನಸ್ಸಿಗೆ ಒಂಜಿ ಬೇಜಾರ, ಎಂಕಲಿಗೆ ಅಗುಲು ಮಣಿಪಾಲಾಗ ಶಿಫ್ಟ್ ಮಾಡ್ತಾರೆ ಕೊಜ್ಜಿಯರ್ ಬಂದು ಒಂದೇ ಬೇಜಾರ. ನೆಕ್ಸ್ಟ್ ಇಂಚಿತ್ತಿನ ಪರಿಸ್ಥಿತಿ ವಾ ಅಪ್ಪೈನಲಿಗ್ಲ ಬರ್ರೆ ಬನ್ನಿ ಬಂದು. ಈತು ವರ್ಷ 20 ವರ್ಷ ತಾಂಕದ ಮಲ್ಲೆ ಮಲ್ತಿನ ಬಾಲೆ ಕಣ್ಣೆದುರು ಸೈಪಿನ್ ಪನ್ನಾಗ ಆ ಬಾಲೆ ಮೊಗಲ್ನ ಕೆಲಸ ಮಲ್ಪೊಡು, ಮೊಗು ಅತ್ತನ್ನೆತ್ತ ಬಾಲೆದ ಕೆಲಸ ಮಲ್ಪುನ್ಲೆ ಕಾಣದೆ ಅಲ್ಲ ಬಂದಿದ ಊರಿ ಅವು ಒಂಜಿ ಪೋಪುದತೆ. ಎಂಕಲೆ ಅವು ಒಂಜಿ ಮಾತ್ರ ಬೇಜಾರ್. ಬುಧವಾರ ಮಂಗಳವಾರ ಹಾಸ್ಪಿಟಲ್ ಹೋದ್ ಬತ್ತೋಳು ಸುರತ್ಕಲ್ ಅಥರ್ವ ಹಾಸ್ಪಿಟಲ್. ಡಾಕ್ಟರ್ ಪ್ರಶಾಂತ್ ಕಂದ್ ಆರ್ ಬನ್ನೀರು ಬೆರೀತದಾಲ ಪ್ರಾಬ್ಲಮ್ ಇಜ್ಜಿ, ಅದು ವೀಕ್ನೆಸ್ ಅಂಚ ಆತೋಲ್ ಬನ್ನೀರು. ಅದ್ರಕ ಕಕ್ಕರ ಸ್ಟಾರ್ಟ್ ಆಂಡ್, ಕಕ್ಕರ ಸ್ಟಾರ್ಟ್ ಆಯ್ನ ಉಂಚಿನೇ ಇಜ್ಜಿ. ಅದಕ್ಕೋಸ್ಕರ ಬುಧವಾರ ಕಾಂಡ ಇಂಕುಲು ಸಿಟಿ ಹಾಸ್ಪಿಟಲ್ 4:30 ಗಂಟೆಗೆ ಅಡ್ಮಿಟ್, 4:30 ಗಂಟೆ ಮುಂಚೆ ಇಲ್ಲರ್ದು ಹೋದು ಅಡ್ಮಿಟ್ ಆಯೇರು. ಸಿಟಿ ಹಾಸ್ಪಿಟಲ್ ಹೋದು ಅಡ್ಮಿಟ್ ಆಯೇರು. ಅಗುಲೋರು ಅಲೆಗ್ ಮಸ್ತ್ ಕಕ್ಕೊಂದಿಲ್ಲ, ಅದೇ ಅದಕ್ಕೋಸ್ಕರ ಮೂಂಕುಗು ಪೈಪ್ ಆಡಿಯೇರು. ಮೂಂಕುರ್ದು ಬರೋಂದಿತ್ತು ಮಂಜರಿ ಮಂಜರಿ ಅಗುಲ್ ಬನ್ನೀರು ಕಕ್ಕುನ ಉಂಟು ಜಾತ ಆಯ್ತು. ಇಂಕು ಸ್ಕ್ಯಾನಿಂಗ್ ಮಲ್ತು ತೂಪ ಬನ್ನೀರು, ಸ್ಕ್ಯಾನಿಂಗ್ ಮಲ್ತು ತೂಯೇರು. ಸ್ಕ್ಯಾನಿಂಗ್ ಮಲ್ತು ತೂದು ಕರ್ಲ್ ಬ್ಲಾಕ್ ದ ಲೆಕ್ಕ ತೋಜೊಂದುಂಡು ಎಂಕಲೆ ಬನ್ನೀರು. ಸ್ಕ್ಯಾನಿಂಗ್ ಮಲ್ತದ, ಸ್ಕ್ಯಾನಿಂಗ್ ಮಲ್ತದ ಅರ್ಧಕ ನೆಕ್ಸ್ಟ್ ಕಕ್ಕುನ ಉಂಟಾಲಿನಕ್ಕೋಸ್ಕರ ಮನದಾನಿ ಸಿಟಿ ಸ್ಕ್ಯಾನ್ ಮಲ್ತೇರು. ಕರ್ಲಡ್ ಬ್ಲಾಕ್ ತೋಜುಂಡು ಬಂದು ಸಿಟಿ ಸ್ಕ್ಯಾನ್ ಮಲ್ತದ ಐಟ್ ಕರ್ಡ್ ಬ್ಲಾಕ್ ಇಜ್ಜಿ, ಕರಳದ ಲೆಕ್ಕ ಬಬಲ್ the ಲೆಕ್ಕ ತೋಜು ಉಂಡು, ಕರಳದ ಲೆಕ್ಕ ತೋಜೊಂದುಂಡು, ಕಲಿದ ಲೆಕ್ಕ ತೋಜೊಂದುಂಡು ಬನ್ನೀರು. ಐತ ಮನದಾನಿ ಸಿಟಿ ಸ್ಕ್ಯಾನ್ ಎಂಕಲೆಗ್ ಎಂಡೋಸ್ಕೋಪಿ ಮಲ್ತು ತೂಪ ಎಂಕಲೆಗ್ ಪ್ರಾಬ್ಲಮ್ ಕರೆಕ್ಟ್ ದಾದಂಗ್ ಗೊತ್ತಾಂದಿಜ್ಜಿ ಬನ್ನೀರು. ಎಂಡೋಸ್ಕೋಪಿ ಮಲ್ತೇರು. ಎಂಡೋಸ್ಕೋಪಿ ಮಲ್ತದ ಐಟ್ ಕರ್ಲ್ ಕರ್ಲ್ ಜಾಯಿಂಟ್ ದ ಲೆಕ್ಕ ತೋಜುಂಡು, ಬೊಕ್ಕ ಕರ್ಲಡ್ ಬಬಲ್ ದ ಲೆಕ್ಕ ಎಲೆಲ್ಲಿ ಗುಳ್ಳೆದ ಲೆಕ್ಕ ಬೈದುಂಡು ಬನ್ನೀರು. ಅರ್ಧಕ ಬನ್ನೀರು ಎಂಕುಲು ಸೋಮವಾರ ಅಲ್ಲಿಗ್ ಆಪರೇಷನ್ ಮಲ್ಪೋ ಬನ್ನೀರು. ಆತ ದಿನೋಟ ಆಲ್ ಬುಧವಾರ ಹೊಡ್ದು ಯಾಪ ಮುಟ ಶುಕ್ರವಾರ ಮುಟ ಒಂಜಿ ಉಪ್ಪುಂಟು ಜೋರು ಖಾಲಿ ಗ್ಲೂಕೋಸ್ ಉಡೇ ಉಳ್ಳೋರು. ಬುಧವಾರ ಗುರುವಾರ ಶುಕ್ರವಾರ ಶನಿವಾರ ಶುಕ್ರವಾರ ಬಂತೇರು ಎಂಕುಲು ಸೋಮವಾರ ಆಪರೇಷನ್ ಮಲ್ಪೋ ಬಂದು. ಶನಿವಾರ ಬನ್ನೀರು ಎಂಕುಲು ಖಾಲಿ ಲೈಟ್ ಬಾರ್ದು ಅಲ್ಲಿಗೆ ಎನ್ನಕ್ಕ ಕಲ್ದು ಅಲ್ಲಿ ದಾಲ ಗೊತ್ತಿಜ್ಜಿ ಲೈಟ್ ಬಾರ್ದು ತೂಪಿನ ಬನ್ನಿಯೋಳು. ಐಕ್ ಸೈನ್ ಬೋರ್ಡ್ ಬನ್ನಿಯರು, ಸೈನ್ ಕೊರಿಯೋಲ ಅಗು ಬಯೋಸ್ಕೋಪಿ ಮಲ್ತೇರು. ಬಯೋಸ್ಕೋಪಿ ಮಲ್ತದ ಲೈಟ್ ಬಾರ್ದು ತೂದು ಒಂದು ಕರ್ಲಿಡ್ ಒಂಚೂರು ಪೀಸ್ ಗೆಪ್ಪು ಒಂದು ತಕ್ಷಿ ಕಡಪುಡ್ರೆ ಒಂಚೂರು ಕೆರೆತ್ತದ ಗೆತ್ತದ ಕಡಪುಡು ಅಂತೀರಿ, ಗೆತ್ತದ ಕಡಪುಡು ಬನ್ನಿರು. ಅರ್ಧಕ್ಕ ಅಗುಲ್ ಅಪೆಂಡಿಕ್ಸ್ ತಿಕ್ಕಂಡು ಎಂಕಲೆಗ್ ಗರ್ಭಕೋಶದ ಪಿರೋರ್ದು ಅದನ್ನ ಕಟ್ ಮಲ್ತು ಗೆತ್ತ ಬನ್ನಿರು. ಅವು ಆಪರೇಷನ್ ಮಲ್ಪುನಾಗ ಅಲೆಗ್ ನಿಜವಾದ್ಲ ಅಲು ಅಪೆಂಡಿಕ್ಸ್ ಕಟ್ ಮಲ್ತು ಗೆತ್ತೀರ ಅವು ಪೂರ ಅಲ್ಲಿ ಗೊತ್ತೇ ಆತ ಅಂಚ ಆಪರೇಷನ್ ಮಲ್ಪೇರೆಲ್ಲ ಗೊತ್ತುಜಲೆ ಅವು ಸಿಸ್ಟಮ್ ಅಂದ್ಲ ಗೊತ್ತುಜಿ. ಅಲ್ಲಿ ಅಂಚೆತ್ತನ್ ಬಂದಂಡ ಅಲ್ಲಿ ಗೊತ್ತಿಂದೆ ಬಂತು ಅಲ್ಲಿ ಮಸ್ತ್ ವೀಕ್ ಇತ್ತಲ್ಲ. ಅದೇ ಮನದಾನಿ ಆನಿ ರಾತ್ರಿ ಅಲ್ಲಿಗೆ ಸಿಸ್ಟರ್ ನಗ್ಲ ಅಂಚಿಂಚಿ ಬಲ್ಕನ ಪೋಡಿಗೆ ಅದು ಪಲ್ಸ್ ರೇಟ್ ಕಮ್ಮಿ ಆಂಡ್ ಕಮ್ಮಿ ಕಾಣಿಗೆ ಅಲ್ಲಿಗೆ ಆಯ್ತು ಮುಂತರ್ದು ಇಲ್ಲರ್ದು ಅಲ್ಲ ಪಪ್ಪನು ಆನಿ ಶನಿವಾರದಾನಿ 2 ಗಂಟೆಗೆ 6 ಬತ್ತುತ್ತೀರ ಅವಳು ರಾತ್ರಿ ಕೆಲಸ ಬಿಡ್ದು, ಶನಿವಾರ ರಾತ್ರಿ ಕೆಲಸ ಬಿಡ್ದು ಅಡೆ ದತ್ತುತ್ತೇರು. ಅವಳು ಕುಲ್ಲು ಬಂದು ಆಪರೇಷನ್ ಆತನಟೆ ಅವಳು ಕುಲ್ಲು ಬಂದು ಅರ್ಧಕ್ಕ ಅಲ್ಲ ನಿಖಿತನ ದೊಡಮಲ ಪಪ್ಪಲ ಅವಳು ಹಾಸ್ಪಿಟಲ್ ಇತ್ತೇರು. ಅವಳು ರಾತ್ರಿ ಇದಾದ ಬನ್ನೀರು ಈಗಲೇ ಆಪರೇಷನ್ ಆತಂಡಲ ಮೂಲ ಉಂಟಾರೆ ಇಜ್ಜಿ ಓಡಿ ಬನ್ನೀರು. ಅಮ್ಮ ಮಾತ್ರ ಉಂಟು ಬನ್ನೀರು. ಅವಳು ಒಂಜಿ ಮಗಲ್ಲ ಅಲ್ಲಿ ಮಸ್ತ್ ಗೋಡಿಗೆ ಅವನು ಇತ್ತು ಆಂಡಲ ಮಗುಲು ಅವಳು ಹಾಸ್ಪಿಟಲ್ ಅವು ಉಂಟಾರಿನಿ ಬಿಡ್ಬೇರು. ಎಂಕುಲು ಮಗು ಈತ್ ರಿಕ್ವೆಸ್ಟ್ ಮಲ್ತೇರ್ ಬಂದಾಗ ಒರ್ತಿನಾಂಡಲ ಅಲ್ಲೊಟ್ಟಿಗೆ ಧೈರ್ಯ ಉಂತಾರೆ ಬಿಡ್ಲೆ ಬನ್ನೀರು. ನಿಖಿತನ ಅಮ್ಮನೊಟ್ಟಿಗೆ ಧೈರ್ಯ ಉಂತಾರೆ ಉಂತಾರೆ ಬಿಡ್ಲೆ ಬಂದಾಗ ಅವಳು ಬಿಡ್ಜೇರು ತಿರಗಡೆ ಕುಡಿಯರು. ಮೋಲ್ ರಾತ್ರಿಗೂ ಕೂಡ ಜೋರ್ ಬಿಲ್ತೋಳು ಅಲ್ಲ ಅಮ್ಮ ಆಯ್ತು ಕೂಡ ಪೋಯರು ರಾತ್ರಿಗೆ. ಅಗಲ್ ಬನ್ನಿರು ಏರು ಅಲ್ಲ ನಿಕಿತನ ದೊಡಮ ಬೂರ್ ದೊಡಮನ ಮಗೆ ಪನ್ನಗ ಸೀದಾ ಪೆರೆ ಪೆರೆ ದೊಡಮ್ಮನ ಮಗೆ ಬೂರ್ನಾಯಿ ಬೊಕ ಅಲ್ನ ಪೊಪ್ಪ ಬೊಕ ಅಲ್ನ ಮಾಮ ಆತ್ ಜನ ಪೋಯೆರ್. ಎಂಕಲಿಗ್ ಅಲೆ ಹುಷಾರಿಜ್ಜಿ ಪಂದಾಂಡ ಎಂಕಲಿ ಕೊರ್ಲೆ, ಎಂಕುಲು ಮಣಿಪಾಲ ಶಿಫ್ಟ್ ಮಲ್ಪೋವನ್ನಿರ್. ಅಗಲ್ ಕೊರ್ಜೆರ್. ಮನದಾನಿ ಕಾಂಡೆ 6 ಗಂಟೆ ಅನಗ ಉಲಾಯಿ ಪೋಯು ಲಕ್ಕ ತೂವರೆ ಆಲು ಪೊಣ್ಣು ಕೈಟ್ ಲೆತ್ತೊಲ್ಗೆ ಮೂಲಿ ಪುಲ್ಯ ಕೋಡ್ಗೆ ಪನ್ನಗ ಇಂಚ ಕೈಟ್ ಲೆತ್ತದು ಕೈ ಸಣ್ಣಡೆ ಪಾತಿರಿಯೋಳು ಇಂಚ ಪುಲ್ಲೆ ಬಲ್ಲೆ ಬಂದು ಕೂಡ ಪೇಪರ್ ಬರಿಯಲ್ಗೆ ದಾದನ ಅಲ್ಲಿಗೆ ಮೊಲಿಗೆ ಅಂದಾಜಿಗೆ ದಾದ ಬರೀನು ಬಂದು ಪನ್ನ ಬಾಯಿಗೆ ದಾದನ ಆವೊಂದುಂಡು ಬಂದು ಅವು ಆಪರೇಷನ್ ಅಂಡ ಅನಸ್ತೇಷ ಕೊಡ್ತಿ ಮೋಲ್ ಪಿದ ಬತ್ತಿನ ತಟ್ಟಿಗೆ ಡಾಕ್ಟರ್ಗಳು ಬತ್ತೀರು. ಅಲ್ಲಿಗೆ ಹಾರ್ಟ್ ಅಟ್ಯಾಕ್ ಆಂಡ್ ಬನ್ನಿಯರು. ಈಗ ಪ್ರೆಸ್ ಮಲ್ಪರ ಶುರು ಮಲ್ತೀರು. ಒಂಜಿ ಏತ್ 6 ಗಂಟೆ ಹಿಡ್ದು ಎಡ್ಮ ಎಡ್ಮ ಎಡ್ಮರ ಗಂಟೆ ಹಿಡ್ದು ಲೈ ಪೂರ ಅವಳು ಮುಗಿದಾಂಡ. ಎಂಕಲ್ನ ಎಂಕಲ್ಲ ಬಾಲದ ಭವಿಷ್ಯನೇ ಮುಗಿದ ಎಂಕಲ್ಲ. ಎಂಕಲಿಗ್ ಎಂಕಲಿ ದಾಲಿ ಎಂಕಲಿಗ್ ಅವುಲು ಶಿಫ್ಟ್ ಮಲ್ಪರೆ ಬುಡ್ದು ಬಂದು ಒಂಜಿ ಬೇಜಾರ್. ಡಾಕ್ಟರ್ ರಾಮಚಂದ್ರ ಅವ್ರು ರಡ್ನಿಜಿ ಡಾಕ್ಟರ್ ಬರೋಂತೀರು, ಒಂಜಿ ಪ್ರಭು ಬಂದ್ ಮೇಡಮ್ ಬರೋಂತೀರು. ಆರು ಪ್ರಭು ಬಂದ್ ಮೇಡಮ್ ಇಲ್ಲರುತ್ತೆ ಆರೆಗ್ ಅಲ್ಲ ನಿಖಿತನ ಕುಡೊಂಜಿ ಚಿಕ್ಕಮಲ್ಲ ಇರುತ್ತೆ. ಆರು ಏತ್ ಫೋನ್ ಪಂಚರ್ ಬಂದಾಗ ಎಂಕಲಿಗ್ ಆಲ್ ಒಂಜಿ ಬಾಲೆಪ್ಪುನು ಎಲ್ಲಿಡ್ ಮಸ್ತ್ ಲಕ್ಷ ಗಟ್ಲೆ ಖರ್ಚು ಮಲ್ತದ ಅಲ್ಲಿ ಬದುಕಾಗಿ ಮಲ್ಲೆಂದು ಹುಷಾರುತ್ತೋಳು. ಲಕ್ಷ ಗಟ್ಲೆ ಖರ್ಚು ಮಲ್ತೀನಿ ಈಗ ಆಪಿಗೆ ಬಂದಾಂಡ ನಿಗುಲು ಪ್ಲೀಸ್ ಮಣಿಪಾಲ ಶಿಫ್ಟ್ ಮಲ್ಪಲೆ ಬಂದು ಎಂಕುಲು ಕೇಂದ್ರ ಎಂಕು ಆಗ್ಲು ಎಂಕುಲು ಬಿಲ್ ಪನಿ ಎಂಕುಲು ಎಂಕಲ ಬಾಲೆ ಪೋನ್ ಬಂದಾಂಡ ಎಂಕುಲು ಬಿಲ್ ಕಟ್ಟುದ ಬನ್ನಿ ಮಲ್ಲೆಜ್ಜಿ ಪೋಲೆ ಕಟ್ಟೊಡ್ಚಿ ಬನ್ನಿ ಅತ್ತ ಐದು ಮುದ ಪೂರ ಕೊಡ್ತುಂಡು. ಎಂಕಲಿಗೆ ಅವು ಪೂರ ಕಾಸು ಬರ್ಚಿ ಎಲ್ಲಿ ಇಪ್ಪುನಗ ದಮ್ಮುದ ಪ್ರಾಬ್ಲಮ್ ಇತ್ತಲದು ಕಾಯಿಲೆ ಇನ್ಸುಲಿನ್ ಪಂತುಜಿ ಮರಣಿ ಬಾಲೆ ತೀರ್ಪೋಯಿನದ ಎಂಕಲಿಗೆ ಅವು ಪೂರ ಮಂಡಿ ಪೋತುಜಿ ಎಂಕು ಪೂರ ಬುಡ್ದೇ ಬೈದವಳು. ದಾಲೆಜ್ಜಿ ದಾಲೆಜ್ಜಿ ಎಂಕಲ್ಡ ಎಂಕಲ್ಡ ದಾಲೆಜ್ಜಿ ಎಂಕಲೆ ಅಗುಲು ಲಾಸ್ಟ್ ದತ್ತದ ಒಂದು ಕೊರ್ತಿರತ್ತೆ ಅವು ಮಾತ್ರ ಉಪ್ಪುನು ಎಂಕಲ್ಡ ಅದು ಗೊತ್ತುಂಡೆ. ಎಂಕಲ ಬಾಲೆ ತೀರ್ಪು ಎಂಕಲ ಮಲ್ತಿದ್ದೀನಿ ಎಂಕಲಿಗೆ ನ್ಯಾಯ ಬೋರ್ಡ್ ಬಂದ್ರೆ ಅದಕ್ಕೋಸ್ಕರ ರೆಕಾರ್ಡ್ ಮಲ್ತಿದ್ದೀನಿ ಇಜ್ಜತೆ. ಎಂಕಲ ಒಟ್ರಾಸಿ ಎಂಕಲ ಬಾಲೆ ಗುಣ ಅಂಡ ಯಾವ ಹುಷಾರಂಡ ಯಾವ ಇಲ್ಲ ಬತ್ತಂಡ ಯಾವ ಎಂಕುಲು ಆತೆ ಯೋಚನೆ ಮಲ್ತೊಂತೀನಿ ಅಲ್ಪ ಬೇಕಾದ ಯೋಚನೆ ಮಲ್ತೀನಿ. ಎಂಕಲ ಇಷ್ಟಲ್ಲ ಎಂಕಲ ದಾಲ ಅದೆಲ್ಲ ಅದೆಲ್ಲ ಹಾಸ್ಪಿಟಲ್ ಇನ್ ಮಲ್ಪೋಡ ಅಂತ ಮಲ್ಪೋಡ ಎಂಕಲ ದಾಲ ಎಂಕಲಿಗೆ ಮನಸ್ಸು ಬೇಜಾರ. ಎಂಕಲಿಗೆ ಅಗುಲು ದುನ್ನಾನಿ ರಾತ್ರಿ ಪೋಯಿನದಕ ಮಣಿಪಾಲ ಶಿಫ್ಟ್ ಮಲ್ಪರ ಬಿಡ್ತೀರ್. ನೆಕ್ಸ್ಟ್ ಒಂಜಿ ನನ ಒಂಜಿ ಇಂಚ ಬಾಲೆನ್ ಕಳೆಯೊಂದು ಒಂಟಿ ಅದು ಬದುಕರ.